ಪಂಡ ಈರು ಸೈತಂಡ ಎನ್ನ ಬುಡಿದಿ ಜೋಕುಲೆ 10 ಲಕ್ಷ ತಿಕ್ಕೊಂಡು ಯಾನ್ ಸೈತನ ಅತ್ತಿ ಕಟ್ಟಿನಕ ಸೈತಂಡ ಇಲ್ಲ ತಕ್ಲೆ ತಿಕ್ಕೊಂಡು ಕಟ್ಟಿನಕಲೆಗೆ ಸೈತಂಡ ಬುಡಿದಿ ಜೋಕುಲೆ ತಿಕ್ಕೊಂಡು ಅವು ಕಟ್ಟಿನಾಯಕಿಂಚಿನ ತಿಕ್ಕೊಂಡು ಕಟ್ಟಿನಾಯಕ ಕಟ್ಟುನ ಮಾತ್ರ ಆತಗಿ तेनी जिल्ली रोशन तेने आइले आती हाँ ते निशानाचे बाईल कसं असा ओके गुरुवार गे वो कळले या काजार जाऊन कितले टाइम झाले ओ 4 महिने झाले आता ते गुरुवार ने काय तर बरो छोडो तो मात्र निशान ते काही छोडू पुरगे जायचे तर त्याला कळता कळले बोंग म्हणून होय जाय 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 अगले ಓದೋಲಿ ಆರು ತೂಪುನಿ ಏರೆ ಬೈದನು ಅಂಜುಕೊಂಡು ಕೊಡ್ತೀನಿ ಪಕ್ಕ ಕೆಲವು ತಿಕ್ಕಗೆ ಅಕ್ಲಿಗೆ ಕಾಸು ಬೈಜಿಂದ ನಕ್ಲೆ ಇಲ್ಲ ಅಲ್ಲಿ ಬಂಗ್ ಅಡಿತಿನಕ್ಲಿಗೆ ಹೆಣ್ಣು ಅಮ್ಮೇರ್ ಕಾಸು ಕೊಡ್ತೀರಿ ಅರ್ನ ಸಂಬಳ ಹೊಡೆದು ಕಾಸು ಕೊಡ್ತೀರಿ ಕೃಷ್ಣ ಪಂಡ ಸರಿ ಹೆಣ್ಣಮ್ಮೇನ ಇಷ್ಟ ಪಂಡೆ ₹30 ಮಲ್ಲ ವಿಷಯದಾಗ ಐನು ಅಥವಾ ಆ ಟೈಮ್ ಮಲ್ಲ ವಿಷಯ ಐತಿ ₹30 ಮಲ್ಲ ಐನು ನೀರು ಐದು ಮಲ್ಲ ಮಲ್ಪನ ಬಡ್ಚಿ ಆತೇ ಮಲ್ಲ ಇಟ್ಟು ಪಾಡು ಅದೇ ಹಾಕದೇರಿ ಬಣ್ಣವ ಇಂಟ್ರೆಸ್ಟ್ ಅಂಚೆ ತೋಲ್ಪ ಹಾಕಿದ್ದೀನಿ ಏರ್ ಹಾಕಿದ್ದೀನಿ ಇದು ಇತ್ತೆ ಬರ್ಪಡಾಡಿ ಹೇಳ್ತೀನಿ ಅದು ಪೋಸ್ಟ್ ಮ್ಯಾನ್ ಎಲ್ಲ ಲೆಕ್ಕಂತಿರಕ್ಕೂ 70,000 ಲಕ್ಷ ಗಟ್ಟಲೆ ಪೋಸ್ಟ್ ಮ್ಯಾನ್ ಹಾಕೊಂಡು ಭಾರಿ ನಿಯತ್ತಿಡು ಬೆನೊಂದುಲ್ಲೆ ಹಾಕ್ಲೆ ಖುಷಿ ನಾವು ಆತ 5 ಲೋಕ ಇಂಜಿನ ಮಾಡ್ರಿ ಇಂಜಿನ ಮಾಡ್ರಿ ಬರಬೇಕು ಎಂಕ್ಲೆಗೆ ಐನು ಕಲ್ಪಾದಿಚ್ಚೇನು ಮಕ್ಕ ಯಾನ್ ಏರು ತಿಕ್ಕಂಡಲ್ಲ ಆರು ಮೇರುಂದೇ ಹತ್ತೇರು ಎನ್ನಂಚಿನ ಗೊತ್ತುಂಟ ಈ ಪಂಡ ಗೆಲಿಪುಲೇಟ್ ಯಾನ್ ಒಂಜು ಅನ್ನೋಡ ಮಕ್ಕ ನಿನ್ನ ಕ್ಯಾಮರಾದಕ್ಲಿ ಮತ್ತು ಆಯ್ಸು ಕಮ್ಮಿ ಇತ್ತನ ಪೋಯರ್ಲೆ ಅವು ಈ ಅನ್ನಡ ಪೇತಂಬ ತೆರ್ರಲ್ಲಿ ಗೊತ್ತಾಡತ್ತ ಈರುಪುರ ಬೇಗತ್ತು ಪೋಯಾರ ಮಲ್ಪ ಎಂಕು ಇನಿ ಸುರು ಕತ್ತವಾಗ ನಿಕಲ್ ಎತ್ತಿನೆ ಕ್ಯಾಮರಾ ಯಾನ್ ನೇನು ಅತ್ತ ತೂತುಜಿ ಅವ ಕಾಯಿಂಚಿನ ಗೋಲ್ಪು ಆಡ್ನೆ ಅಷ್ಟ ಮತ್ತ ಹಾಕುನ ಹಂಚಾದ ಅತ ಹಂಚಾದ ಮುಂದೆಲ್ಲ ಬೇಗ ಮುಚ್ಚಿಲ್ಲ ಇದು ಹೆಜ್ಜೆಜ್ಜಿ ಪೋಡ್ ಮಗ ಅತ ಈಕಲ್ ಪೋಯ್ ಬಕ್ಕ ತೂಕ ಆಲೋಚನೆ ಉಂಟುಗ Be like BOLAR.